ಮೂಡಾಯಿ ಗಟ್ಟೋಡ್ದು ಪಡ್ಡಾಯಿ ಕಡಲಾಬಾರೇ ಬಡಕಾಯಿ ಪಾರ್ಕೂರು ತೆಂಕಾಯಿ ಚಂದ್ರಗಿರಿ ಮೂಡಾಯಿ ಗಟ್ಟೊಡ್ದು ಪಡ್ಡಾಯಿ ಕಡಲಬಾರಿ ಬಡಕಾಯಿ ಪಾರ್ಕೂರು ತೆಂಕಾಯಿ ಚಂದ್ರಗಿರಿ ಈ ಚಿಪ್ಪಿ ನಮ್ಮ ತುಳುನಾಡು ಪಂಚವರ್ಣದ ಪುಂಜದ ಮಣ್ಣಿಗೆ ಅಡ್ಡಬೂರುದು ಸೊಲ್ಮೆಲು ಪಂಚವರ್ಣದ ಪುಂಜದ ಮಣ್ಣಿಗೆ ಅಡ್ಡಬೂರುದು ಸೊಲ್ಮೆಲು ಅಡ್ಡಬೂರುದು ಸೊಲ್ಮೆಲು ಅಡ್ಡಬೂರುದು ಸೊಲ್ಮೆಲು ಆ ಆ ಆ ಅಡ್ಡಬೂರುದು ಸೊಲ್ಮೆಲು ಅಡ್ಡಬೂರುದು ಸೊಲ್ಮೆಲು ले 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 गा
ತಾನಿ ತಂದನ ತಂದನಾನ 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 ತಾನಿ ತಂದನೋ ತಂದನಾನ ತಾನಿ ತಂದನ ತಂದನಾನ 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 ನೀಯೇ ನೀಯೇ ನಾಡು ನೀಯೇ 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 ಗುರುರ್ಬ್ರಹ್ಮಾ ಗುರುರ್ವಿಷ್ಣು ಗುರುರ್ದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ ತಸ್ಮೈ ಶ್ರೀ ಗುರವೇ ನಮಃ ತಸ್ಮೈ ಶ್ರೀ ಗುರುವೇ ನಮಃ. ತನುಶ್ರೀ ಪಿತ್ರೋಡಿ ಬೊಕ್ಕ ರಿತುಶ್ರೀ ಪಿತ್ರೋಡಿ ಮೊಕ್ಕಲು ಖಾಲಿ 2 ಜನ ಬತ್ತನೆಯ ಒಂದು ಅದ್ಭುತವಾಯಿನ 2 ಸಾಧಕಿ ಜೋಕುಲೆ ನೀ ವೇದಿಕೆ ಕೊಡ್ತೀನಿ ಅಂಚಿತ್ತಿನ ಉದಯ್ ಪಿತ್ರೋಡಿ ಬಕ್ಕ ಸಂಧ್ಯಾ ಪಿತ್ರೋಡಿ ಮೊಕ್ಕಲ ಬರೋಡು ಗುರುಕುಲ್ನ ಮಾರ್ಗದರ್ಶನಡು ಪ್ರತಿದಿನ ಕಾಣೆ ಬೊಕ ಬಯ್ಯಡಾಲು ಯೋಗ ಪ್ರಾಕ್ಟೀಸ್ ಮಲ್ತಂದುಲ್ಲಲು ಬೊಕ ಭರತನಾಟ್ಯಾಲು ಅಲ್ನ ಗುರುಡ ಲಾಸ್ಟ್ 1 ವರ್ಷ ಕಲ್ತಂದುಲ್ಲ ಅಲ್ಲಿಗೆ 5 ವರ್ಷ ಪ್ರಾಯೋಪನೆ ಏನಾರೇನು ಭರತನಾಟ್ಯಗೂ ಪಾಡ್ದೆ ಅಂಚಸ್ರದ ಮೊರನಿ ಅಲ್ಲ ಹೊಸ ದಾಖಲೆ ಪಂಡ ನಾಟ್ಯಶಾಸ್ತ್ರದ ಬರ್ಪಿನ 102 ಕಾರಣ ಪಂದ ಅವೇನು 3 ನಿಮಿಷ ಮಲ್ತದ ಅಲ್ಲ ಗೋಲ್ಡನ್ ಬುಕ್ ಆಫ್ ರೆಕಾರ್ಡ್ ಅದು ಪಂಡ 1 ವರ್ಷ ಅಲ್ಲ ಭರತನಾಟ್ಯ ಕ್ಲಾಸ್ಲ ಪೋಂದುಲ್ಲ ఇది క్లాసుకు పోపిన ఇంపార్టెంట్ ಭರತನಾಟ್ಯ ಗುರು ರಾಮಕೃಷ್ಣ ಕೊಡಂಚ ಬಂದಿ ಓಕೆ ಕ್ಲಾಸಿಗೆ పోపిన ಇದು ಜಾಸ್ತಿ ಆ ಫೈನಲ್ ಮಲ್ಪುನದೆ ಅವು ಮಲ್ಪುನಕ್ಕೆ ಅವು ಯೋಗ ಆಯ್ತನ ಮಾತ್ರೆ ಬರ್ಪಿನ ಮಾತ್ರೆಗೆಲ್ಲ ಮಲ್ಪರೆ ಆಪಿಜು ಆ್ಯಂಡ್ ಯು ಆರ್ ಲಕ್ಕಿ ಟು ಹ್ಯಾವ್ ಬೋತ್ ಟ್ಯಾಲೆಂಟ್ಸ್ ಅಟ್ ಹೋಮ್ ಎಲ್ಲಿಯ ವಾಟ್ಸ್ ಕ್ಯೂಟಿ ನೆ ಪುದರ್ದದೆ ರಿತುಶ್ರೀ ದಾದಾ ಅವಡು ಮಲ್ಲ ನನಗೆ ದಾದಾ ಪಾರು ಭರತನಾಟ್ಯಂ ಟೀಚರಾ ಭರತನಾಟ್ಯಂ ಡ್ಯಾನ್ಸರ್ ಅವಳಿಗೆ ಡ್ಯಾನ್ಸರ್ ಅವಡ ಓಲ್ ನಿಕ್ಕೆ ಓಲ್ ಆ್ಯಕ್ಚುಲಿ ಭರತನಾಟ್ಯಂ ಡ್ಯಾನ್ಸರ್ ಒಂಜಿ ಓಲ್ ಯಾನ್ ಮೂಲ್ ಪರ್ಫಾರ್ಮ್ ಮಲ್ಪೋಡು ಅಥವಾ ಏರ್ನ ಎದುರು ಪರ್ಫಾರ್ಮ್ ಮಲ್ಪೋಡು ಉಂಡ ಓಕೆ ಭರತನಾಟ್ಯಂ ಅಲ್ಲಿ ಈ ಸಲ ನಮ್ಮ ಉಡುಪಿದ ಅಭಿನಯ ಕಲಾವಿದರ ತಂಡದ ಶಾಂಭವಿ ಬೆನ್ಪಿನ ನಾಟಕ ಪಾತ್ರ ಮಲ್ತಂದುಲ್ಲ ಇದುಂಟ ಅಶ್ವಚಿಲ್ಲರಿ ಪ್ರದರ್ಶನ ಆಡು ಡೈಲಿ ನಾಟಕ ಒಂದುಂಡಿದ್ದೆವು ಗುಡ್ ಕ್ಯೂಟ್ ಲಾಲ್ ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ಸ್ ಆ್ಯಕ್ಚುಲಿ ಫಾರ್ ದ ರೆಕಾರ್ಡ್ ಹಿಡ್ದು ಐ ಥಿಂಕ್ ಯು ಡೂ ಡೆಫಿನೆಟ್ಲಿ ಐ ಆಮ್ ವೆರಿ ಕಾನ್ಫಿಡೆಂಟ್ ನನ್ನೆಲ್ಲ ಮಲ್ಲ ರೆಕಾರ್ಡ್ ಮಲ್ಪುವ ಐ ಥಿಂಕ್ ಯುಲ್ ಬ್ರೇಕ್ ಆ್ಯಂಡ್ ಯು ಗಟ್ ವಂಡರ್ಫುಲ್ ಗ್ರೇಸ್ ಆ್ಯಂಡ್ ದಿಸ್ ಇಸ್ ಶ್ಯೂರ್ ಟ್ಯಾಲೆಂಟ್ ಐ ಕ್ಯಾನ್ ಸೇ ದಿಸ್ ಇಸ್ ಶ್ಯೂರ್ ಟ್ಯಾಲೆಂಟ್ ಹ್ಯಾಟ್ಸ್ ಆಫ್ ಗುಡ್ ಗ್ರೇಟ್ ಪೆದ್ದಿ ಅಪ್ಪ ಅಮ್ಮ ಅನ್ನಕ್ಲೆಗೆ ಒಂಜಿ ಕನ್ನಡ ಪನ್ಪಲೇಕ ಅನರ್ಘ್ಯ ರತ್ನ ಅಂತ ಪನ್ಪೇರಿ ಅವಸರಕ್ಕೂ ಮಾತೆರೆಗ್ಲ ಜೋಕುಲೆಗೆ ಇಂಚ ಆವಡು ಅಂಚ ಮಲ್ಪೋಡು ಅಂತ ಪನ್ಪುನ ಆಸೆ ಆಕಾಂಕ್ಷೆ ಆಯ್ತಾನ ಆಯ್ತು ಪೂರಕವಾದ ಜೋಕುಲು ಮಲ್ಪುನೋಡ ತ್ಯಾಕಲು ಆಯ್ತು ತೊಡಗಿಸು ನಾವು ಬಾರಿ ಮುಖ್ಯ ಆಪುಣು ಮಾತಾ ಅಪ್ಪ ಅಮ್ಮನಕ್ಲೆಗೆ ಆಸೆ ಆಕಾಂಕ್ಷೆ ಉಪ್ಪುಣು
ಅಡ್ ಜೋಕುಲು ಐತ ಇನ್ವಾಲ್ವ್ಮೆಂಟ್ ಜಾಸ್ತಿ ಇತ್ತಿನಕ್ಕೋಸ್ಕರ ಈ ಸಾಧನೆದ ಆಡಮುಟ್ಟ ಏರ್ನಂಚಿನ ಶಕ್ತಿ ಸಾಮರ್ಥ್ಯ ಜೋಕುಲೆಗ್ ಉಪ್ಪುಂಡು ಬೊಕ ದುಂಬಗ್ ಮಸ್ತ್ ಇಂಚಿನ ಸಾಧನೆ ಮಲ್ಪಾಡು ಐತ ಉಲಾಯ್ ಎತ್ತು ಪರಿಶ್ರಮ ಉಂಡ ಐಕ್ ನಮ್ಮ ಇಡೀ ಸಮಾಜ ಲಾಕಲ್ನ ಕೈಕ್ ಒಟ್ಟಿಗೆ ಕೈ ಜೋಡಿಸೋಡು ಪರ್ಪರು ಭಾರಿ ಮುಖ್ಯ ಆಪುಣು ಅಂಚಾದ ಆ ಮಾತ ಒಟ್ಟಿಗೆ ಪೂರಕವಾಯಿನ ಮಾತ ಶಕ್ತಿ ಇಂದು ಪೂರ ತಿಕ್ಕಡು ಸಹಾಯ ಸಹಕಾರ ತಿಕ್ಕಡು ಪರ್ಪುನ ಆಶಯದೊಂದು ಭಾರಿ ಒಂದು ಶೋಕದ ಪರ್ಫಾರ್ಮೆನ್ಸ್ ರಡ್ಜನ್ಲ ಎಲ್ಲಿ ಅಲ್ಲಿ ಕೂಡಲೈತೆ ನನ್ನಲ್ಲಾಗಿರೋ ಸುರ್ಮಲ್ ತೊಂದಿಲ್ಲ ಅಲ್ಲ ಮಾತ ತನುಶ್ರೀ ಪಿತ್ರೋಡಿ ಇದಕ್ಕೆ ಪೂರ ತೂತ ಏನು ಮಾತಾಯ್ತು ವಾವ ಒಂಜಿ ಡ್ಯಾನ್ಸ್ ಫಾರ್ಮ್ ಅವಡು ಇರೆಗಿ ಯೋಗ ಬರಡು ಉಪ್ಪಡು ಐತ ಒಟ್ಟಿಗೆ ಎಕ್ಸ್ಪ್ರೆಸ್ ಮಲ್ಪುನ ಒಂಜಿ ಮಂದಸ್ಮಿತ ಪನ್ಪೇರು ಒಂಜಿ ನಗು ಈರ ಒಂಜಿ ವರ್ಕ್ ಇಡುತ್ತೆ ತಾನು ಮಲ್ಪುನ ಕ್ರಿಯೇಡ್ ಬೇಜಾರಿಜ್ಜ ಉಪ್ಪುನಂದು ಉಪ್ಪುಣು ಇಜಿನ ಕಷ್ಟ ಅದು ಉಪ್ಪುಣು ಅವು ಓವುಲ ತೋಚಾದ ಒಂಜಿ ಮಂದಸ್ಮಿತ ಮೋನೆಡ ಒಂಜಿ ತೆಲಿಕೆ ಆ ತೆಲಿಕೆಡು ಮಾತ ಇಡೀ ಫಾರ್ಮನ್ನು ಒಂಜಿ ಒಟ್ಟಿಗೆ ಕಂತದು ಏನಡ ಎಂಚಿನ ಶಕ್ತಿ ಉಂಡ ಎರಡ ಎಂಚಿನ ಕೌಶಲ್ಯ ಉಂಡ ಎಂಚಿನ ಸ್ಕಿಲ್ ಉಂಡ ಅವೇನು ತೋಚ್ಪನ ಅಂಚಿನ ಒಂಜಿ ಪರ್ಫಾರ್ಮ್ ಮಲ್ತೀನಿ ಭಾರಿ ಶೋಕಾತನು ಏನು ಮಸ್ತ್ ಇರವ ಇರೆಗೆ ಒಂಜಿ ಸೂಪರ್ ಒಂಜಿ ತಾಟಿ ಬಟ್ಟುದು ಅಭಿನಂದನೆ ಕೊರದು ಫಸ್ಟ್ ಆಫ್ ಆಲ್ ಯಾನ್ ನಿಕಳ ಪಾತ್ನೆ ತುಂಬು ನಮ್ಮ ಟಿವಿಗೆ ಥ್ಯಾಂಕ್ ಯು ಪನ್ಪೆ ದಾಯಪಂಡ ಇಂಚಿನ ಒಂಜಿ ಅದ್ಭುತ ಕಲೆನು ಪೆಜ್ಜದು ನಾಡ್ದು ಈ ವೇದಿಕೆ ಪ್ರತಿ ಸಲ ಪತೊಂಬರ್ಪೇರು ಸೊ ಅವು ಒಂಜಿ ಹುರುಪು ಜಿಂಜಾವನು ಉಂಡತೆ ಹೊಸ ಕಲಾವಿದರೆ ಅವು ನಮ್ಮ ಟಿವಿ ಏಪಲ ಮಂತುಂಬ ಇದೀನಿ ಸೊ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಟಿವಿದ ಸರ್ವ ಸದಸ್ಯರಿಗಳ ಆ್ಯಂಡ್ ತನುಶ್ರೀ ಈ ಫ್ಯಾಮಿಲಿ ಇಂಕ್ ಫಸ್ಟ್ ಟೈಮ್ ಪರಿಚಯ ಆಯ್ತು ಐ ಥಿಂಕ್ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ಗೆ ಏನು ಜಡ್ಜ್ ಆದ ಪೋನಾಗ ಅವ್ರನ್ನ ಅಮ್ಮ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಹಿಡಿತಾರೆ ಮಗಳನ್ನ ಬೆಳವಣಿಗೆಗೋಸ್ಕರ ಶೋ ಕ್ವಿಟ್ ಮಂತದ್ದು ಆರು ಶೋ ಬಿಡ್ದು ಇತ್ತೆ ಮಗಲೇನ ಪಿರಾವಡು ಅಲ್ಲಿನ ಸಾಧನೆಗೋಸ್ಕರ ಬೆರಿಸಾಯದು ಅಂತಾರೆ ಫಸ್ಟ್ ಆಫ್ ಆಲ್ ಕಂಗ್ರ್ಯಾಚುಲೇಷನ್ಸ್ ಏನು ಪಪ್ಪಮ್ಮ ಪನ್ಪೆ ದಪಂಡ ಜೋಕುಳ್ಳ ಉಪ್ಪುನ ಕಲೆನು ಪೆಜ್ಜದು ಐಕ್ ಏತ್ ನಿಕ್ಲೇರ್ದು ಸಹಕಾರ ಕೊರ್ರೆ ಅಪ್ಪುಂಡು ಪಂಡ ಒಂದೇಟು ರಿಸ್ಕ್ಲ ಉಂಡು ಒಂಜಿ ಆತ್ ಡೆಡಿಕೇಶನ್ಸ್ ಉಂಡು ಒಂಜಿ ಆತ್ ಎಫರ್ಟ್ ಉಂಡು ಒಂಜಿ ದಿನ 2 ದಿನ ಮನ್ಪುನ ಡ್ಯಾನ್ಸ್ ಹತ್ತೊಂದು ಒಂದು ಏತೋ ವರ್ಷದ ತಪಸ್ಬೋಡು ಸೊ ಅಂಚಿಂದ ಒಂಜಿ ತಪಸ್ಸಿಗೆ ಪಪ್ಪಮ್ಮನಕುಲು ಈತ್ ಶ್ರಮ ಪಾಡ್ದು ಬೈದಿನ ರಿಯಲಿ ಹ್ಯಾಟ್ಸ್ ಆಫ್ ಫಸ್ಟ್ ಆಫ್ ಆಲ್ ನಾನು ಪಪ್ಪಮ್ಮಗೆ ಈ ಕ್ರೆಡಿಟನ್ನು ಕೊರ್ಪೆ ಅವು ಹತ್ತಂದೆ ಎಂಕ್ ಮಸ್ತ್ ಪ್ರೌಡ್ ಫೀಲ್ ದಕ್ಷಿಣ ಕನ್ನಡದ್ದು ಇಂಚಿಂದ ಟ್ಯಾಲೆಂಟ್ ಉಂಡು ಆ್ಯಂಡ್ ಇನಿ ಇಂಡಿಯಾಡ್ ಪೋದು ಪುದರ್ ಮಂತೊಂದುಲ್ಲರು ಸೊ ಎಂಕ್ಲೆ ಮಾತ್ರೆಗಳ ಹೆಮ್ಮೆ ಆ್ಯಂಡ್ ಒಂದೇನು ಇಂಚಿನ ಒರಿಪಾಲೆ ಆ್ಯಂಡ್ ಇನಿ ಎಂಕ್ ಸಾರಿ ಟು ಸೇ ದಿಸ್ ತನುಶ್ರೀರ್ಲ ಎಂಕ್ ಮೆಗ್ದಿ ಮಸ್ತ್ ಖುಷಿ ಆಯ್ರು ಅರ್ನ ಪರ್ಫಾರ್ಮೆನ್ಸ್ ಸೊ ಇಂಕ ಒಂಜಿ ಸೂಪರ್ ಸ್ಟಾರ್ ದುಂಬುದ ತೋಜೊಂದುಲ್ಲೆರು ಸೊ ಕರ್ನಾಟಕದ ಎಂಚ ಕೆಲವು ಸೂಪರ್ ಸ್ಟಾರ್ ನಕಲು ಪೋತೇರು ಅಂಚ ಒಂಜಿ ಕ್ಯೂಟ್ ಡಾಲ್ ಇನಿ ಪರ್ಫಾರ್ಮೆನ್ಸ್ ರಿಯಲಿ ದಾದಾನ್ಪ ಡ್ಯಾನ್ಸ್ ತೂದು ಮಾತೆಲ್ಲ ಮರೆತು ಪೋಪನ್ ಪನ್ಪಿರತ್ತೆ ಸೊ ಇನಿ ಅಲ್ಲೇನು ತೂದು ಇಂಕ ಅಂಚ ಪರ್ಫಾರ್ಮೆನ್ಸ್ನ ಯಾನೇ ಮರೆತು ಬಿಡಿಯ ದಾದ ಮಂತೊಂದುಲ್ಲೆಂದು ಸೊ ವೆರಿ ಗುಡ್ ವೆರಿ ಕ್ಯೂಟ್ ಪರ್ಫಾರ್ಮೆನ್ಸಸ್ ಓಕೆ ಎಂಚ ಅಂಡಿ ಇರೆಗೆ ಡ್ಯಾನ್ಸ್ ಮಂತದ ಎಡ್ ಡ್ಯಾಂಡ್ ದಾದ ಬಂಡೇರು ಪಪ್ಪಮ್ಮ ಶೋಕ್ ಮನ್ಪು ಅಲ್ಪ ಜಡ್ಜಸ್ ನಿಕ್ಲೇನು ಎಡ್ಡೆ ಪುಗಾರೋಡು ಒಂದು ಬಂತಾರ ಹಾಂ ಆತೆ ಬಣ್ಣ ಐಕಿ ದಾದ ಬಂದ್ರ ಬಂತಾರೆ ಥ್ಯಾಂಕ್ ಯು ಬಂದ್ರ ಬಂತಾರ ಹಾಂ ಓಕೆ ಸರಿ ಈ ರಾತೆ ಕ್ಯೂಟ್ ಆದುಲ್ಲರು ಶೋಕ್ ಮನ್ಪ್ಲೆ ಡ್ಯಾನ್ಸ್ ಆ್ಯಂಡ್ ಕಮಿಂಗ್ ಟು ತನುಶ್ರೀ ವೆರಿ ಗುಡ್ ಜಾಬ್ ವೆರಿ ಹಾರ್ಡ್ ವರ್ಕಿಂಗ್ ಐ ಥಿಂಕ್ ಇರ್ನ ಏತ್ ಫ್ಯಾನ್ಸ್ ಉಲ್ಲರ್ ಐಟಿ ಆನ್ಲ ಒರಿಯ ಫ್ಯಾನ್ ಇನ್ ಇಡ್ಬಕ್ಕ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಈ ಲೇಸದ ಮಾಮಲ್ಲ ಪ್ರಾಯೋಜಕರು ಯಮುನಾ ಆಶಾ ಸಿಟಿ ಲೇಸಿಗೆ ಬಲ ದಿಂಜಾ ದಿನಕಲು ನಿಪ್ಪಾನ್ ಪೇಂಟ್ ಸದ್ಗುರು ಗ್ರಾಂಡ್ ಫ್ಲವರ್ ಸೋಪ್ ಶಶಿ ಸೋಪ್